ಸದಸ್ಯರೇ. ಕೈ ಶೇಕ್ ಅನ್ಕೊಂಡದೆ. ಎಲ್ಲಿ ಬಾಯಿಲ ಅವಳ ಪುಲ್ಲದ ಬಾಯಿಲ ತೆಗಿಲು ಮೆಂಚೆ ದೇಕಿದೆ ಆಲು ಮೆರುಪಲೆ, ತೆಗಿಲು ಮೆಂಚೆ ದೇಕಿದೆ ಆಲು ಮೆರುಪಲೆ, ತೆಗಿಲು ಮೆಂಚೆ ದೇಕಿದೆ ಆಲು ಮೆರುಪಲೆ. ಮುರು ಮಲ್ಲಿಗೆ ಪುಲ್ಲು ಮಾಲಿಗೆ ಬಯಲೇ ಬಲ್ಲೋಡು ಭಕ್ತದ ಮೂಲಿನಿ ಮಾಲಿನಿ, ಭಕ್ತದ ಮೂಲಿನಿ ಮಾಲಿನಿ, ಭಕ್ತದ ಮೂಲಿನಿ ಮಾಲಿನಿ ಮಾಲಿನಿ ಮಾಲಿನಿ. ಮುಗುರು ಮಲ್ಲಿಗೆ ಪೊನ್ನು ಮಾಲಿನಿ. ಗುರುವಾಯೂರು ಕರನಾರ್ ಪೇರೆ ಬಿದ್ದಾಡ್ತೀನಿ. ದಾದಾಯಿ, ನಮಸ್ತೆ. ನಮಸ್ತೆ. ಯಾರು ಗೊತ್ತಾನ? ಪೊರ್ಲುದ ಪಣ್ಣು. ಕೊರ್ಲದ ಬಣ್ಣಂತು ಸಾರಿ ತುಲೆ ಏರ್ನು ಗೊತ್ತಾನ? ಏತು ತೂಂಡಲ ಅತ್ತೆ ಬಾರಿ ಪೊರ್ಲುದ ಪಣ್ಣು. ಗೊತ್ತಾಯ್ತಾ? ಇಜ್ಜಿ. ಇಂದೇ ಓ ಮುಲ್ಪ ಮುರಾಣಿ ಆಟದಲ್ಪ ಈರಂಕಿ ಚರ್ಮುರಿ ದೆತ್ತು ಕೊರ್ದು ಪನ್ನಿ ಎಲ್ಲ ಪಗೆಲ್ದು ತಿಕ್ಕಲ ನಮ್ಮ ತಿರ್ಗೇರಿ ಪೋಯಿ ಪನ್ನಿ. ಏಪ? ಮುರಾಣಿ ಆಟದಲ್ಪ. ಏನ ನೀ ರಜೆ ಬಂದೆ? ಕಿಚಿರ್ ಬೈದಾರ್. ಜನ ಜನ ಬೇತೆ. ಆ ಬೇಟತ್ತು ಈರೆ. ಗೊತ್ತಾಯ್ತಾ? ಸರಿ ತುಲೆ ಯಾನತೆ ಮಾದೇಸಿ. ಓ. ಮಾದೇಸಿ. ಓ ಅಂದತ್ತ ಮರೆ, ಈ ಮರೆ ಮಹಾದೇಶ ಸೈತ್. ಏ? ಇತ್ತೆ ಪೊಣ್ಣು ಆನಂದ್ ಗೊತ್ತಾಗ್ಬಿಟ್ಟಿಗೆ ಸಾಹಿತ್ಯ ಪೋಯಾರೆ ಅದೇ ಪೊಣ್ಣು ನನ್ನದು ಕಾಕಾಜಿನ ಬರೆದು ಅಪ್ಪ ಗಂಟೆ ಮಾಡಿದ್ದು ಕೊಡ್ತಾರು 9 4 8 3 ಬಂಡದು ಬರೆದಿ ಸಂಜೆ 7ರಿಂದ ಮತ್ತೆ ಆಯ್ತಾ ಅಷ್ಟೊತ್ತು ಮಲಗಿರ್ತೇನೆ. ಹೆಂಡತಿಗೆ ಗೊತ್ತಾದ್ರೆ ಕಷ್ಟ ಅಂತ ಅಂಚಿನ ನರಮನಿ ಮಾರಿ ಆನ್ಲೆ ಸ್ವಲ್ಪ ಆನ್ಲೆ ಒಂಜಿ ಇಜ್ಜೆರ್, ಬೆಂಬಲ ಇಜ್ಜ ಮಾರಿ ಅವತ್ತಿ ವೇಷ ಎಂತ ಆತಂತೆ. ಬಾರಿ ಬರ್ಲಾತ. ಬರ್ಲಾತ. ಬರು ಅಂತ. ಮತ್ತೆ ಬಾಡಾಯ್ತ ಕಣತೀನಿ. ನಿನ್ನ ಅಳತೆ ಗಂಡ. ಎನ್ನಾಳತೆ ಗಾತ್ರ ಮೈಸಾಸುರ ಬಣ್ಣಗೆ ಅಂಗಿ ಐನು ಪರ್ತಿಗೆ ನಾನು ಎಲ್ಲೇ ಮತ್ತೆ ಪಾಡ. ಇಂದೇ ಶ್ರೀವೇಶ ಮಾತ ಆಯ್ ಬುಕ್ಕ ಅವರ ಕನ್ನಡಿ ಎದುರು ಮೋನೆಂತ ಯಾನ ತೂನಾಗ ಎಂಕೆ ಅವರ ಅಯ್ಯೋ. ಮಹದೇಶ, ನಿಕ್ಕಂಚಾಡ ದಾದ ಸುಖ ಮರ ತೂಪುನಗಲ ಗಂಡ ನಿಕ್ಕದಾಗಣ ಲಾಭ. ಎಂಚಿನ ಲಾಭ ಈ ಒರೋಣೆ ಐನು ದಂಡ ಐನದು. ಐನುದ? ಹಾ. ಮಹದೇಶ. ಆ? ಮಹದೇಶ, ಏನ್ ಕೊರಿಯರಿ? ಇಂದೇ ಅವು ಆ ಜನ ಅಲ್ಪ ಉಜ್ಜಿರೇಡೊಂಜಿ ಜನ ಸಿಟಿ ಗಂಟ ಭಟ್ರಂದುಲ್ಲೇರು ಗೊತ್ತಿಲ್ಲ, ಸಾಧಾರಣ ಬೋಲ್ದುಲ್ಲೇರು. ಅಂದು. ಆ ಜನ ಆತ ಅವು ನೆತ್ತೆರೋಯ್ತನ ದುಡ್ಡು ನೆತ್ತೆರ್ ಬೆತ್ತದ ಬಾರಿ ದುಡ್ಡು ಉಂಡು. ಆ ಜನ ಕೊರ್ನಿ ಐನು ದೌಲ ಮಡಿತದ್ದು ಕೊರ್ದು ಕುಡಂಜಿ ತೊಟ್ಟೆಗಂತ ತಿಂಡಿ ಕೊಡ್ತು ಕೊಡ್ತೇನೆ. ಅಂದ? ತಿಂಡಿ ಕೊರ್ದು ಬಂದೇನೆ. ಯಾರಿಗೂ ತೋರಿಸ್ಬೇಡ ಆಯ್ತಾ? ಇಲ್ಲಿ ಕೆಲವರು ರಕ್ಕಸರಿದ್ದಾರೆ, ಮುಂಡಾಸಿಟ್ಟು ಕನ್ನಡ ಇಟ್ಟುಕೊಂಡು ಕನ್ನಡಕ್ಕೆ ಇಟ್ಟುಕೊಂಡು ಅವರು ಕದೀತಾರೆ, ತೋರಿಸ್ಬೇಡ ಅಂತ. ನಮ್ಮೇಟ ಅವು ಮುಂಡಾಸ್ತಿದ್ದು ಕನ್ನಡ ಕದೀಪ್ನ ಏರು ರಕ್ಕಸ ಇದ್ವಿ ಸ್ವಲ್ಪ ನಂದ ನೀನು ಬಂದ ಬೇಜಾರು ಮಾಡ್ಕೊಡ್ತಿ. ಬತ್ತಿನ ಚೂರು ಬೇಗ ಆತನ ಚೂರು ಗೆತೊಂಪೆ ನಿಮಗೆ ಕರಿಗೆ ನಾನು ಎಂಚ ಬರ್ತೇನೆ. ಕಲ್ವರ ಕೂಟಗು ಬಂದಗ ಮಾಬಲ ಪೊರ್ಲುದ ಪೊಣ್ಣನ ಮರ್ಲುವೆ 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 ಗಮ ಗಮ ಪರಿಮಳ ದಾದನ ಮಲ್ಲನು ತೂಕನೆ ಉದ್ದಾಯೆ. ಕಲ್ಲನ ಕೂಟಗು ಬಂದಗ ಮಾಬಲ ಪೊರ್ಲುದ ಪೊಣ್ಣನ ತೂದಾಯೆ. ಮರ್ಲುವೆ ಗಮ ಗಮ ಪರಿಮಳ ದಾದನ ಮಲ್ಲನು ತೂಕನೆ ಉದ್ದಾಯೆ. ತೂವಿ ದೂರುಡು ಊರೊಟ್ಟು ಊರೊಟ್ಟು ಬೆದ್ರಾಕ್ ಬದುಕುನವು. ತೂವಿ ದೂರುಡು ಗೋಳಿ ಮಾರುಲಿ. ಯಾನೆಂಚಿನ ಮೈಸಾಸುರ ಮಲ್ಪುಣೇನ ಗೋಣೆತ್ತಿ ಅವು ಜಾನಿಂದ ಮಲ್ಪಲೇನು ಒಂಜಿ ಬದಲ್ತು. ಅವು ಬರದಿನ. ಬರೆದಿನ ಮನ್ಪುಂಡೇರು ಮುಳು ಬರೆಯಂದಿಂದ ಪಂಡದು ಹೋಗುಜಾರ ಸಮತೆ ಅನ್ಬುಕ ಈ ಪೊಣ್ಯಂಕ ತಾಗಂಡ ಎನ್ನ ಸಂಬಳೋಡು ಇನಿತ್ತೆಡ್ ಐನು ದೀರೆ. ಆ? ನಿಂಗೆ ಕೋರಿಗೆ ದುಡ್ಡು ಕಟ್ಟುದ ಮಾರ್ರೆ. ನಿಗಂಟು. ಐನು ತಾಗಂಡ ಅಕಲೆ ಪಂಡು ದುಡ್ಡು ಕೊಡ್ಲಿ. ಐಟ್ಲ ಬರೋಣ. ತೂಯಿಗೂರುಡು ಜಾಡೆ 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 ಬಾಬುಲಿ. ಏತ್ ಜಾನೆ ಎಲ್ಲ ತಿಕ್ಕುಡು ಐನುದೇ ಒಂಜಿ ಜಾನೆ 25. ಆಯುತೂದುಲು ಬಾರಿ ಮರುವೆ. ಕಾಯು ಸೇಬಿದ. ಕಾಯಿ ಸೇಬುದ. ಅತ್ತು ಪಂದು ಸೇಬುದ. ಕಾಯು ಸೇಬಿದ. ನಾಯಿ ಸೇಬುದ. ಒಂದು. ನಾಯಿ ಸೇಬು ಇಂಜಿನ ಉಂಡೆ. ಅವು ಆರು ಬಣ್ಣೆ ಕಾಯಿ ಸೇಬು. ಕಾಯಿ ಸೇಬು. ಕಾಯು ಸೇಬಿದ ತಿಳಿತದು ತಿಳಿತದು. ಏನ್ ನಿನ್ನ ಕುಟುಂಬದಾಗಲು ತೀರುವೈನಾಗಲು ಮೇಯ್ಟು ಅತ್ತನ್ನ ಅವು ಕುಲದಲಿಕೆ. ಕಿಸ್ಕ. ಪಿಸ್ತಾ. ಅತ್ತು ಬಾದಾಮಿ. ಪಿಸ್ತಾ. ಇಸ್ಕ. ಕಾಯು ಸೇಬಿದ ಕಿಸ್ಕ ತಿಳಿತದು ಬಾಯಿ ಬುಡುವೆ. ಆ ಆ ಆ ಆ ಆ ಆ. ಅವು ಎಂಕಾಡಿಗೆ ಕನ್ನಡ ಪೋಯಿ ನಿಂಬೇರೆ. ಹೌದೇ. ಅವು ಇಮಾನ್ ಪಡುತ್ತೆ. ಈಮಾನ್ ಪೋಯಿನತ್ತವು ಅವು ಆಟದ ಐದು ಮಲ್ಲ ಹೋಯ್ತು. ಎಂಕಾಡಿಗೆ ಕನ್ನಡ ಪೋಯಿ. ಕಣ್ಣು ಅಡ್ಡ ಇದು ನೀಟ್ ಹೋಗುದಿಲ್ಲ. ಸುರುಡು ಸುರುಡು ಏ ಇವಡೆ. ಏನು ಧ್ಯಾನ ಬೋರ್ದಿಟ್ಟ. ಈ ಮೂರ್ನಲ್ತ ಎಂಕಲ ಶುರು ಮಾಡ್ತೇವೆ. ಎಂಪಾಡು ಎಂಪಾಡು. ಬಚ್ಚು. ಅಂದೆ ಈ ಕುಳ್ಳತ್ತ. ಇದದ ದುರ್ಸುದಿಕ್ಕು. ಅಸ್ತಿ ಕುಳ್ಳು. ಏ ಬರಿಪೆ. ಕಾಂಡೆ ಬೇರ್ ಮನೆ ಕೊಡಪ್ಪನ ಸ್ವರ ಬರ್ತೀನಿ. ಅಲ್ಪಡ್ತಿ. ದಿನೇಶ ದಿನೇಶ ಬರ್ಲೆ ಅಮ್ಮ. ಪತನ ಯಾ ಬರ್ಪೆ ಏ ಸಪೂರತೆ ಮೇರೆ ದಾನ ಯಾವ ಅಣ್ಣ ಅಣ್ಣ ಈಗುಳು ಈಗುಳು ಪತನ ಅದು ಅಣ್ಣ ಓ. ಆತ ಜೀರ್ಣ ಚುರುಕು ನಿಕ್ಕ ನೇಯ್ದು ಎಬ್ರಿಗೂ ಹೋದ ಅವಳು ಕಟ್ಟೆಡುಗಳು ಒಂದೇ ಮಾತೇಳಿ ಅಂತ. ಆಯ್ ಅಲ್ಪ ಊಲಿ ಮಾರಾಯ, ಛೆ. ನಾನು ರೆಡಿ. ಗಂಟೆ ಅಭ್ಯಾಸ ಮಾತ್ರ ಹೋಯ್ತದ ಕಾಟದ. ಯಾನು ಕಟ್ಟಿನಿ ಹಾ. ಒಯ್ತೀನಿ ಆಸೆ ಮಾತ್ರ ಅರೆಗೆ ಅನ್ನ ಒಯ್ಪಟ್ಟಿಗೆ ಇದನ್ನ ಒಂಚೂರು ಸಲ. ನಲಿಪುನ್ನ ಮೇನಕೆ ಬಲಬಲ ಚಾಂದ್ರಿಕೆ, ನಲಿಪುನ್ನ ಮೇನಕೆ ಬಲಬಲ ಚಾಂದ್ರಿಕೆ, ಚಲಿ ಚಲಿಯ ಪಂಡುಯ. ನಲಿಪುನ್ನ ಮೇನಕೆ, ನಲಿಪುನ್ನ ಮೇನಕೆ ಬಲ ಬಲ ಚಾಂದ್ರಿಕೆ, ಬಲ ಬಲ ಚಾಂದ್ರಿಕೆ, ನಲಿಪುನ್ನ ಮೇನಕೆ, ನಲಿಪುನ್ನ ಮೇನಕೆ ಬಲ ಬಲ. ಯೋ ನಿಕ್ಕೇನೆ ಆ ಮಾರ್ನೇಮಿ. ತರಬೇತಿ ಮಾರಿ ಸೀರಿಯಸ್. ಬಾಬಾ ಎನ್ನ ಎನ್ನ ಪದ ಅಲ್ಲಾಯ್ತು ಅನ್ನಿಲ್ಲ. ಮಕ್ಕ ನೆನಪು. ನಿನ್ನೆ ಗಿಳಿತಾ ಸಮಯ. ನಲಿಪುನ್ನ ಮೇನಕೆ ಬಲ ಬಲ ಚಾಂದ್ರಿಕೆ, ಚಂದಿರ ಪುಂಡುಯ. ಕಿಲ ಕಿಲ ತಿಳಿತದೆ, ಕಟ್ಟಿಲ್ಲ. ಕಿಲ ಕಿಲ ತಿಳಿತದೆ, ಐನಿಲ್ಲ. ಕಿಲ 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 ತಿಳಿತದೆ, ಬಲ ಸುಖ ಕೊಲ್ಲಯ, ಈ ಬಲ ಸುಖ ಕೊಲ್ಲಯ. ತೋಂ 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 ತಿರನನ ತೋಂ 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 ತೋಂ. ಹೌದು ಹೌದು. అని దయ్యాలు భూతాలు దేవి లేదు, అన్నీ అబద్ధం. పోరా నాయన. ಮಲಯ ಕೈ ತಡೆ ಬಲ. ಏ, ಈ ಒಡಿಗೆ ಬಲ ಈ ಪೋ. ಕಿಲ ಕಿಲ ತಿಳಿತದು ಬಲ ಸುಖ ಕೊಲ್ಲಯ, ಸಲಿಗೆಡೆ ಎಂಗಿದೆಯ. ನನಗುಂದ ಮೇಡೆಗೆ ಬಲ ಬಲ ಚಾಂದ್ರಿಕೆ, ಚಲಿ ಚಲಿಯ ಬಲಯ. ಬಲಯ ಕೈ ತಡೆ ಬಲಯ. ಏ, ಈ ಅಡ್ಡ ಕಾಗದನ್ನೇ ಒಂದು ಐನಾ ತಪಾಸ್ ಈಗ ಸುಮಾರು ಬೊಕ್ಕದ ಪದ್ರ ಅಂತ ಸೀದಾ ಎಬ್ರಿ ಅಕ್ಕಡ ಅವನೇ ಬೊಕ್ಕದ ಒಂದು ತಾಕಣಿಗಳ ಅಡ್ಡ ಹಾಕಿದ್ದೇನೆ. ಓ ಪರ್ಲಕಂಟದ ಮುನ್ನ. ಎಣ್ಣ ಅಮ್ಮೇರ್ನ ಹಿಡ್ದಿಲ್ಲ ಬರು. ಅಮ್ಮೇರೆ ಇರ್ತದೆ ಕಜಿಪ್ಪುಗ. ಓ ಎನ್ನ ಪಾಲದ ಚಂದ್ರಿಕಾ ಚಂದ್ರಿಕಾ ಯಾನವು ಚಂದ್ರಲೆ ಕೊಂದ ಮೌನೆತ್ತಿನ ಬಣ್ಣ ಯಾನ ಬಣ್ಣ ಊರು ನಂತೂರು ನಂತರ ಕೈತಾರ ಒಂದು ಬಾರಿ ಪೊರ್ಲುಲ್ಲ ಆಂಡ ನಿನ್ನಂತೂ ಕೊಂಚ ಖುಷಿ ಆಂಡ ಅದೇ ಬೇಜಾರ್ಲ ಬೊಕ ಇಂಚಿನ ಅವು ಕೂಜಲ್ತುಲ್ಲ ಪರ ಇಲ್ಲದ ಮೊಳ್ಳಿ ಲಕ್ಕಲೆಕ ಅವಣ್ಣ ಕುಜಾಲ್ ಕಪ್ಪುತ್ತಿನ ಬೇರೆ ಒಂಚೂರು ಮದ್ರಂಗಿ ಬಾರ್ದು ಕೆಂಪು ಮಾಲ್ತೀನ ಅಯ್ಯೋ ಅಲ್ಲ ಬೊಕ ಬೊಟ್ಟು ಬೊಟ್ಟು ಹಾ ಬೆಂದದ ಮಂಡೆ ನಾನು ಬೆಂದಿದ್ದ ಮಂಡೆ ಹಿಡ್ದು ಕಣಪ್ಪ ಅಂದು ಆ ಬಂಡ ಬೇರೆ ಇತ್ತ ಈ ಪ್ರಾಯದ ಪಂಜನకు ಮತ್ತೆ ತುಂಬ ಬೊಟ್ಟು ಬಾಡು ಅಂತ ಹೇಳ್ತಿ ಇಂಚ ಅಂಟು ಬಾರ್ದು ಕುಂಕುಮ ಬಾರ್ದು ಇತ್ತ ಉಚ್ಚತಿ ಉಚ್ಚ ಬೇಗಾರ್ನ ಕಣ್ಣುಗಾರಿನಾಗ ಕಣ್ಣು ಉರಿಯುಂದೆ ಐಕೆ ಉಚ್ಚ ಇತ್ತದ ಬಾರಿ ಪೊರ್ಲದ ಬುಟ್ಟತಿ ಅವು ಗಾಡಿದ ಚಕ್ರದ ಗಾಳಿ ಬಣ್ಣ ಒಂಜಿ ಲಕ್ಕದ ಪತ್ತದ ಉರ್ದು ಅಂತೀರಿ ಅಂಚಿತ್ತನ ಬೈದಿನಿ ಹಾ ಅವು ಇತ್ತಿತ್ ಮಲ್ಲ ಒರಂಟು ಕೆಂಪು ಉಪ್ಪುಂಡು ಒರಂಟು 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 round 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 ಅವೇ ಒರಂಟು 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 ರೌಂಡ್ ರೌಂಡ್ ಉರುಂಟೆ ಅವೇ ಉರುಂಟು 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 ರೌಂಡ್ ರೌಂಡ್ ಚಕ್ರದ ಲೆಕ್ಕ ಮಾರ ಚಕ್ರದ ಲೆಕ್ಕ ಇಪ್ಪುಂಡು ಅವು ಒಂಜಿ ತೊಟ್ಟೆ ಅಡಿ ಬರ್ಪುಂಡು ಐದು ಲಕ್ಕ ಅವನು ಮುಂಡೋಗು ಪತ್ತಾವನು ಕೂರ್ತುನು ಬೊಕ ಮೋನೆದ ಕೆರ್ಪೊಂಡ ಮುಂಡೋರ್ದು ಲಕ್ಕ ಅವನು ಬೆಂದಿದ್ದ ಮಂಡೆ ಪತ್ತಾವನು ಮೋನೆ ದಕ್ಕದ ಬೆಟ್ಟಿಗೆ ಮಂಡೆ ಹಿಡ್ದು ಲಕ್ಕ ಅವನು ಮುಂಡೋಗು ಪತ್ತಾವನು ಮುಖ ಉಲಾಯಿ ಬೋದು ಮುಂಡಾಡ್ದು ಲಾಕ ಅವನು ಕನ್ನಡಿಗೆ ಪತ್ತಾವನು ಮುಖ ಒಂಜಿ ರಡ್ಡು ಮೂಜಿ ಬಗೆತ ಬೊಲ್ತದ ಮತ್ತೆ ತೊಡೆ ಪೆರೆಂಡು ಮೋನೆಗೆ ರಡ್ಡು ಮೂಜಿ ಬಗಿತ ಐದು ದಪ್ಪೋಡು ಸುಣ್ಣನೆ ಹೊರ್ರಾಪುಜ ಅವು ಕಂಡಾಟೆ ಬೊಲ್ದಾಪುಂಡು ಕೈ ಬೇತೆ ಮೋನೆ ಬೇತೆ ತೋಡು ಅಂಚ ಮೋನೆಗೆ ಒಂಜಿ ರಡ್ಡು ಮೂಜಿ ಬಗೆತ ಬಾರ್ದು ಐದು ಮುಖ ಕನ್ನಡಿ ಹಿಡ್ದು ಲಾಕ ಅವನು ಮುಂಡೋಗು ಪತ್ತಾವನು ಇಂದು ಎಡ್ಡೆ ಲಾಕ ಅವನು ಪಾತ ಅವನು ಓಡ್ತವನು ಅವು ಉರುಂಟು ಉರುಂಟು ರೌಂಡ್ ಗೊತ್ತಾನು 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 ಲಾಕ ಅವನು ಪಾತ ಅವನು ಇಂದು ಕಾಜಿ ಕಾಜಿ ಕುಪ್ಪಿದ ಬೇರೆ ಕಂಡಿದುಂಡು ನಿಗ್ಲು ಕುಪ್ಪಿದ್ದೇನೆ ಕಂಡಿದ್ದು ಕಾಜಿ ಅವೇ ಬೊಕ ಸೀರೆದಾನೆ ಸಾರಿ ತುತ್ತರ ಆಪುಜ ಎಂಚ ಸರಿ ಈ ತುತ್ತರ ಆಪುಜಿ ಸೀರೆ ಆಂಡ ಒಂಜಿ ಸಮಾಧಾನ ದಾದಿ. ಮುಂಕುದವ ದೀಲ ಮಾರ ಇದು ಜನ ಅವ್ವ ಉಂಡು ಸಮಾಧಾನ ಆಗ್ತದೆ ನಾವು ಹೊಟ್ಟೆ ಚಿತ್ತ ಕೆಲವು ಪಣ್ಣು ಅಂತೇನೆ ಹೊಟ್ಟೆ ಮತ್ತೆ ಇಂಚದೆ ಕಲ್ತಂಬು ಅವೆಡ್ಡಾನೆ ಅಂಡ್ಲ ಮುಂಕು ಹೊಟ್ಟೆ ಭಯ ತನ್ನಿ ಬರ್ತದೆ ಅಂಚ ಆಂಡ ಎಂಕ್ ಬಾರಿ ಬೇಜಾರು ಬೇಯುತ್ತದ ನಮ್ಮ ಒಂಜಿ ಭವ್ಯ ಭಾರತದ ಪೊಂಜೋಕುಲು ಪಂಡ ಅವಳ ತುಳುನಾಡ್ದ ಪೊಂಜೋನಕುಲು ತೂನಗನೇ ಗೊತ್ತಾಪುಂಡು ಅವು ಕೂಜಲ್ ಕಟ್ಟದು ಪೂ ದೀದು ಬುಟ್ಟು ಪಾರ್ದು ಕೈ ನಿಲಿಕೆ ಕುಪ್ಪಿದ ಕಾಜಿ ದೀದು ಸೀರೆ ತುತ್ತುದು ನೆರಿ ಪತ್ತದು ಆ ಒಂಜಿ ಆನೆ ನಡಕೆಡು ಬಣ್ಣಗುಂಡತ್ತ ಸಾಕ್ಷಾತ್ ಮಹಾಲಕ್ಷ್ಮಿ ಬತ್ತಲೆ ಕತೋಜುಂಡು ತೂನಗ ಕೈ ಮುಗಿಕಾಂದು ತೋಜುಂಡು ಇಂಚಿನೇನು ಮಾತ ತೂನಗ ಕೈ ಪಾಡ್ದು ಒಯ್ಪುಗಂದೆ ಏಪಲ ಸುತ್ತೈತ ತೂನಗ ಮನಸ್ಸು ಅರಲ್ಲೋಡು ಮನಸ್ಸು ಕೆರಲ್ ಎರಲ್ಲ ನೀರು ಬಣ್ಣಂಚನೆ ಪೊಣ್ಣುಲು ಬಾರಿ ಬೊರ್ಲೋಡು ತಾರೆ ಬರ್ಚಿದ್ದು ಪೂದಿ ಒಂದು ಸೀರೆ ತುತ್ತೊಂಬತ್ತನದಾದ ಬದಲಾವಣೆ ಆ ನಮ್ಮ ಏತೋ ವರ್ಷದ ಒಂಜಿ ಕಣ ಎತ್ತಿನ ರಾಮರಾಜ್ಯ ಅವಡು ರಾಮರಾಜ್ಯ ಅವಡು ಐಕ್ ಅವು ರಾಮರಾಜ್ಯ ಅವಡುಂಡ ನಮ್ಮ ಸಂಸ್ಕೃತಿದ ಪ್ರತೀಕ ಏರಿಂದಿಗೆ ನಮ್ಮ ಅಪ್ಪೆಲ್ಲು ಪೊಂಜೋನಕ್ಲು ಪೊಂಜೋಕುಳು ಅಕ್ಲು ಏಪ ಸರಿಯಾರ ಆನಿಗೆ ರಾಮರಾಜ್ಯ ಆನಂದೇ ಲೆಕ್ಕ ಓ ಯಜಮಾನ್ರೆ ಮೂಜು ವರ್ಷದಿಂದ ಯಾನ್ಲಂದ್ರೆ ಜಾಗడంತ ಒಂದು ಐನೇ ಬ್ಯಾಗ್ ಹೇಳ್ತೀನಿ ನಮ್ಮ ಪೊನ್ನುಳು ಸಮಾವುಡು ನಮ್ಮ ದೇಶ ರಾಮರಾಜ್ಯಾಪುನು ಪೊನ್ನುಳು ಸಮಾವುಡು ರಾಮರಾಜ್ಯಾಪುನು ಮುಕ್ಕಳವಾಸಿ ಪೊನ್ನುಳು ಸಮಾಯನ್ನ ರಾಮರಾಜ್ಯಾಪುನ ತೋದಿದ್ದೀನಿ ಹೌದೇ ಈ ಸರ್ತಿ ಜವನೇರೆ ಗೊಂಚೂರು ಪಾನೋಡುದಿಲ್ಲ ಪಾನೋಟಿ ಬೇರೆ ಪಾನು ಪಾನು ಎಲ್ಲ ಹೆಚ್ಚಿಗೆ ಮೆಂಡೆ ಎಲ್ಲ ಬದಲ್ಪುಗ ತುಲೆನ ನಮ್ಮ ಪೊನ್ನುಳು ಸರಿಯಾಗಿ ಬಿಟ್ಟಿಗೆ ನಮ್ಮ ದೇಶ ರಾಮರಾಜ್ಯಾಪುಜಿ ಒಂತೆ ನಮ್ಮ ಹಿಂದೂ ಧರ್ಮದ ಆಣುಲ್ಲ ಸಮಾವೋಡು ಅಪಗ ಆಡುಳು ಸಮ ಇಜ್ಜೇರ ಸಮ ಇಜ್ಜೇರ್ನತ್ತು ಕೆಲವು ಜನ ನನಲ ಸಮಾವೋಡು ಎಂಚ ಅಣ್ಣ ತುಲೆ ನಮ್ಮ ಹಿಂದೂ ಧರ್ಮದ ಇತ್ತು ಬಾರಿ ಮಲ್ಲೊಂದು ಅಪಪ್ರಚಾರ ಉಂಟು ಹಿಂದೂ ಪಣ್ಣುಲು ಬಜ್ಜೆ ಕಲ್ವಣಕನೊಟ್ಟಿಗೆ ಬೆಳಿತೇವೆ ಬೈತೇರಿ ಹಿಂದೂ ಪಣ್ಣುಲು ಬೆತ್ತ ಕಲ್ವಣಕನೊಟ್ಟಿಗೆ ಬೆಳಿತೇವೆ ಬೈತೇರಿ ಹಿಂದೂ ಪಣ್ಣುಲು ನನಂಜಿ ಧರ್ಮದಾಯನೊಟ್ಟಿಗೆ ಬೆಳಿತೇರಿ ಬಾರಿ ಬೇಜಾರ್ ದೇಶ ಅಂದ್ರೆ ರಡ್ಡು ಪಣ್ಣುಲು ಮೂಜಿ ಜವಣಿಯರ್ ನೊಟ್ಟುಗೋಲ ಒಂಜಿ ದಿಕ್ಕಡು ತಿಕ್ಕದು ಮುರಿಯರು ಅಂದು ಮಾರ ಅಣ್ಣ ನಮ್ಮ ಪಣ್ಣುಲು ನನಂಜಿ ಧರ್ಮದಾಯನೊಟ್ಟಿಗೆ ದಾಯ ಪೋಯರಿ ನಮ್ಮ ಪಣ್ಣುಲು ನನಂಜಿ ಧರ್ಮದಾಯನೊಟ್ಟಿಗೆ ದಾಯ ಪೋಯರಿ ಒಂದು ನಮ್ಮ ಗಂಭೀರವಾದ ಆಲೋಚನೆ ಮಲ್ಪಡ ವಿಷಯ ನಮ್ಮ ಧರ್ಮದ ಪಣ್ಣುಲು ಕುಡರಿಯನ್ನು ಧರ್ಮದಾಯನೊಟ್ಟಿಗೆ ದಾಯ ಪೋಯರಿ ಪಂಡ ನಮ್ಮ ಜವನಿಯರ್ನ ಗಂಗಸರದ ಮೂರಿರ್ದು ಅಕನ ಪುಸ್ಕು ಪುಸ್ಕದ ಪರಿಮಳ ಒಂದು ಲಾಕೊಂಡಾಕೊಂಡೊಟ್ಟಿಗೆ ಬಲಿತೇರಿ ಚಪ್ಪಾಳೆ ಬಿಟ್ಟುನ ತನ್ನ ಜವನಿರು ಚೂರು ಆಲೋಚನೆ ಮಲ್ಪಡು ತುಲೆ ನನ್ನ ಕೆಲವು ತಿಂಗಳು ಬಂದ್ಪೇರಿ ನಮ್ಮ ಪೊಣ್ಣ ನಾಯಿ ತೂಯಿನಿ ನಮ್ಮ ಪೊಣ್ಣను ಬಿಯ ತೂಯಿನಿ ಮುರಾಣಿಂಚು ಅಲ್ಪರಿ ಸಂತೆ ತರದೆತ್ತು ತೂಯಿ ನಮ್ಮ ಪೊಣ್ಣನು ತೂಯಿ ಆಯ ತರದೆರ್ತದ ದಾಯ ತೂಯ ನಮ್ಮ ಜವನರಿಗೆ ಪುಲ್ಯ ಕಾಂಡನೆ ತರದೆರ್ಪೇರ ಬುಕಾಯ ತರದೆರ್ತದ ತೂವಂದೆ ಕುಡುವೇನ ಮಾತೆರದೆಚ್ಚ ಬೆನ್ಪುನಕ್ಲು ನಮ್ಮ ಮಕ್ಕಳು ಕೊಲ್ಪುಡ್ದು ಬಯ್ಯ ಮುಟ್ಟ ಬೆಂದೇರಿ ಬಯ್ಯಾಡಿ ತಿಕ್ಕಿನಂಚಿನ ದುಡ್ಡುನು ಬತ್ತೊಂದು ಸುರೂಪು ಗಡಂಗಕ್ಕೆ ಪೋಯೇರಿ ಗಡಂಗಡಿ ತಿಕ್ಕಿನಟ್ಟು ಮುಕ್ಕಾಲ್ ವಾಸಿಲ ಗಡಂಗಡಿ ಮುಗಿತೇರಿ ಒರಿನೆಟ್ಟು ಜಾಲ ಜೋಕ್ಲೆಗೆ ತಿಂಡಿ ಬತ್ತೊಂದು ಇಲ್ಲಡೆ ಬತ್ತೆ ಆಡ ಕೇರಿಗಾನ್ಲೆ ಎಲ್ಲಿಯ ಜೋಕ್ಲೆ ಬೋಡಾಯ್ನ ಮೇದುತ್ತ ಆರೋಗ್ಯಗಾಪುಣಿನ ಕೊನೊಪೆರತ್ತ ಮೆದು ಕರ್ಮ ಖಾರ ಗಡ್ಡಿ ಮುರುಕು ಚಾಕುಲಿ ಮಾತ ಮಾತ ಇವೆ ಅವು ಎಲ್ಲಿ ಜೋಕ್ಲೆ ಕಾಪ್ತೇತ ಎಲ್ಲೇ ಜೋಕ್ಲೆ ಕಾಯ್ದಿನ ಬೇಗ ಚಾಕಾನ ಕಾಪುಂಡತ್ತ ಕುಡಲ ಅದೇಗಿನ ಅವಳ ಇಲ್ಲಡೆ ಎತ್ತು ಜನ ಜಾಲದ ಕೊಡಿಡು ಗುಂಡ ಒಂಜಿ ಕಾರ್ಡು ಬುಡೆತಿ ಒಂಜಿ ಕಾರ್ಡು ಜೋಕುಲು ಬತ್ತು ಒಯ್ತೊಂಬತ್ತು ಇಲ್ಲದಲೆ ಪಾಡ್ನಂಚಿನ ಏತೋ ಹಿಂದುಲ್ನ ಇಲ್ಲಿ ನಮ್ಮ ಸಮಾಜಡು ಉಂಡು ಓಡಿಗೆತ್ತರು ನಮ್ಮ ತುರುಕವು ಸರಿಯಾವಡು ನನ್ನ ನಮ್ಮ ಕೆಲವು ಜವನಿಯರು ಸರಿಯಾವಡು ನನಾಂಡಲನ್ನು ನಮ್ಮ ಜವನಿಯರ ಪಂಪುನು ಒಂಜಿ ಎಂಚ? ಅಮಲ್ದ ಪಿರೋಡೆ ಪೋದು ಸೇರಿ ನಿಂತಾಲೆ ಒಂತೆ ಹಿಂದುತ್ವದ ಪಿರೋಡೆ ಪೋದು ಏಪಣಿಕಲ್ ಸಂಘಟನೆ ಸೇರಿರ ಶುರು ಮಾಡ್ಕೋರಿ ಮನದಲ್ಲಿ ತನ್ನಾಟಿಗೆ ನಮ್ಮ ದೇಶ ರಾಮರಾಜ್ಯ ಆಪುಡು ಏರ್ಲ ಭಂಗ ಬರಂದಿಚ್ಚಿ ಭಾರಿ ಖುಷಿ ಆ. ಎಂಕ್ ಈ ಸೈಡ್ ಭಾರಿ ಖುಷಿ ಆಂಡ್ ಬೊಕ್ಕ? ಎಂಕ್ ನಿಜವತ್ ನಿಕ್ಕು ಬೋಲನ್ನ ಇಂಚ ವೇದಿಕೆ ತಿಕ್ಕಂಡ ದಿನ ಕೊಂತಂತೆ ಪೊರ್ತು ನೀನು ಪಾತೇರ್ಪಕಂಡ ಹೊನ್ನೋಡು ಸಮಾಚಾರ ಅಲ್ಲ ಹೊನ್ನಣ ಎಂಕ ಇದು ನೀನಂತದ್ದು ಆನುಳು ಆನುಳು ಆರ್ ಮಾಡ್ತು ಮತ್ತೆ ಪಿದಾಯಿ ದೇಶದ ಮತ ಪಾತ ಓ ಓ ಅವ್ರುಚಿ ಇದೇ ದೇಶದನ್ನೇ ಕೊಣತ್ತನೆ ಕೊಂಜೋಕುಲು ಈ ಲೆಕ್ಕ ಮಾಡು ಪಿದೈ ಊರ್ದ ಸಂಸ್ಕೃತಿ ನಮ್ಮ ಊರು ಕೊಣಪಿನಿ ಏರು ಏರಿ. ಈ ಲೆಕ್ಕ ಮಾಡು ಪಿದೈ ಊರ್ದ ಅಕ್ಕಳು ನಮ್ಮ ಊರ್ದಿಂದ ತೂದು ಅಕ್ಕಳು ಖುಷಿಯಾದ ಅಕ್ಕಲೆ ಏತೋ ಪಿದೈ ದೇಶದ ಅಕ್ಕಳು ಮೂಳು ಬರ್ತದೆ ಅಕ್ಕಳನ ಪೊಣ್ಣಗು ಹೋಮ ಹವನ ಮಲ್ತದ್ದು ತಾಲಿ ಕಟ್ಟಿನ ಒಂದು ಏತೋ ಪಿದೈ ದೇಶದ ಅಕ್ಕಳು ನಮ್ಮ ಅಲ್ಪ ಅಲ್ಪ ಗೋಶಾಲೆ ಹಿಡಿದು ಬೇಲ ಮಲ್ತ ಉಳ್ಳೇರು ಆಂಡಲ ನಮ್ಮ ಪೊಂಜೋಕುಳು ಆ ಪಿದೈ ತೂದು ಐನೇ ಪಾಡ್ರ ಶುರು ಮಲ್ತೇವೆ ನಮ್ಮ ಬುಳೆಯಿಲೆ ಕೊನೆ ನಮ್ಮ ತುತ್ತೈತ ಬುಳೆವಡು ನಮ್ಮ ಆಚಾರ ವಿಚಾರಡು ಬುಳೆ ಪೌಡು ನಮ್ಮ ಬುಳೆಯಿಲೆ ಕೋಣೆ ತುತ್ತೈತ ಪುರ ತುಂಡು ತುಂಡ ಒಂದು ಬರ್ರ ಶುರುವಾಂಡು ಈ ಕಂಡ ನಂಬ ಮುಲ್ಪಾಡ್ದು ಇಡೆ ಮುಟ್ಟ ಪರಿದು ಪೊಳ್ಳುನ್ಯಾಗ ಪುರ್ಸೊತ್ತಿ ಜಾತ ಮುಕ್ಕಳಿಗೆ ಗಾಳಿ ಬರಿಯರ್ ನಂದು ಅಂದಾಜಾಪು ಅವ ಪಿರಾದ ಪಿರಾವ್ಗೆ ಎದುರ್ದೆ ಎದುರಿಗೆ ಬಾಕ ಕಂಡಿಗೆ ಬಾಕಿಲಿಜ್ಜೆ ಅಂಚ ಪನ್ನುಡ್ಚಣ್ಣ ಇತ್ತುನಲ ಒಂಜಿ ಉಮಿಲ್ದ ಬಲೆನು ಪೊಲ್ಲದ ಬರ್ದಿಪ್ಪುರು ಬಕ ತೆಲುಪುಂದಂಡ ನೀರ್ಲಿದ ಚೋಳಿ ಎಲ್ಲ ಇರ್ದು ದಪ್ಪಂಡು ಕೆಲವು ದಾಲಜ್ಜಿ ತೂಪುನಾಗ ಏಳೇಳು ಪದ್ನಾಲ್ಕು ಲೋಕಲ ತೋಜು ಅಣ್ಣ ಆ ನಮ್ನಿ ಅಣ್ಣ ಮದಿನಾಯಿನ ಪೊಂಜನకు ಮತ್ತ ಸಮೊಳ್ಳೆರ ಉದ್ದ ಕೈತ ರವಕ್ಕೆ ಬಡ್ದು ಪೊರ್ಲುಡು ಚೀರೆ ಈ ಬಣ್ಣ ಅಂದಂದು ತೋಜು ಅಂಡ ಅಕ್ಕಲ್ಲ ಇತ್ತೆತ್ತ ಹಾಳಾತೇನೆ ಅಂಜನವು. ಕೆಲವು ಪಂಜನಕ್ಲಿಂದ ಎದುರು ತೂನಗ ಉದ್ದ ಕೈ ತರವಕ್ಕೆ ತಾನೆ ಕಾಜಿದ್ದಾನೆ ಸೀರೆ ಪೊರ್ಲುದಾನೆ ಆತು ಖುಷಿ ಆಪ್ನು ಪಿರಾವು ತೂವಡು ಈ ಸಾಗೆಲ್ಲ ಬೆಲಿ ಮುಡುಸು ಕುಡಾಯ್ಕ ಕಂಡಿಗೆ ಬಲ್ಲು ಮಾಡ್ಲಿಕ್ಕ ನಾಲ್ ಕಂಡಿ ಆತ. ಒಂದು ಬಲ್ಲು ಕಟ್ಟ್ಯಾರ ಮಣಿನೇ. ಕುಡಾಯ್ಕ time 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 ರಡ್ ರಡ್ ಮಣಿ ಏರಿಗೆ ಪಿರಾವುದ ತೋಜವೇರ ದೇವರಿಗೆ ಯಜಮಾನ್ರೆ ಓ. ಈ ರೀ ಪೊನ್ನುಲೇನ್ ಮಾತ ಪನ್ನುಡ್ಚ ಆನುಲು ಸಮೊಲ್ಲನ ಆನುಲಂತು ತರ ಆನುಲ್ ತೊಂದರೆ ನನ್ನನ್ನು ಗಂಡೆ ಅಜ್ಜಿ. ಇತ್ತ ಕೆಲವು ಆನುಲ್ನೆಲ್ಲ ಕಾರು ಬಣ್ಣ ಬೆಚ್ಚ ಮಲ್ತದ ತಲ್ಲಳೆ ಕಣೆ ಉಂಡು ಅವಳ ತೊಟ್ಟೆ ವಾಡ್ದೆ ಜಾರ ಉಂಟಿಲ್ಲ ಅಂದ ತುಂಬ ಆನುಲ್ನೆತ ಸೊಂಟ ಒಂಜಿ ಮುಳ್ಪತ್ತನು ಸರಿ ಮುಳ್ಪು. ಇತ್ತೆ ಡಾಕ್ಟರ್ ಆನುಲ್ನೆತ ಸೊಂಟ ಹೋತು ನಂಗೆ ಎಣ್ಣೆ ತಿಂದೆ ಎಣ್ಣೆ ಮುಳ್ಪ ಜಾರು ಪೊನ್ನುಲೆಂತ ಜೋರ್ ಜಾರು ನನ್ ಕೂಡ ಎಂತ ಇಲ್ಲ. ಕೂಡ ಜಾರು ಕೂಡ ಹೌದಾದತ್ತಲ್ಲ ಕೆಲವು ಹಿಂದೂ ಜವನಿಯರ್ ನೆನ್ಕಲ್ನೇಟ್ ಸೊಂಟದ ವಾಸ್ತು ಸಮಜ್ ವಾಸ್ತು ಸಮಾಧಿ ನಾಯಕ ಗೊತ್ತು ನನ್ನ ಸಾರ್ವಜನಿಕ ಪ್ರದೇಶದಲ್ಲ ಬಿರ್ಕಣದ ಬೆಗ್ಗೆರ ಬಗ್ಗೆನ ವಿರೋಧಾಗ ಬ್ರಹ್ಮಾಂಡಲ ತೋಜಿನ ಐಕೆ ಜನ ಮೋನೆ ತೂತರ ಕೆಲವು ಜನ ದಾನೆ, ದಾನೆ. ನೆಟೆ ಮತ್ತೆ ಇಂಚ ಕೆತ್ತದೆ ಮುಲ್ಪ ನಾಲ್ ಬರ್ರೆ ಒಯ್ಪದೆ ನಾಲ್ ಗಡ್ಡ ನೆಟೆ ಇಂಚ ಕಾಯಿ ಐನು ಕೂಡ ಕಟ್ಟಿರ ನಂది ನಾಲ್ ಗಡ್ಡ ಕಣ್ಣಿಗೆ ಮೈ ಪಾಡು ಕಣ್ಣಿಗೆ ಮೈ ಪಾಡ್ದು ಗಡ್ಡ ಗುಂಡ ಗಲಾಟೆ ಅನಗ ನಮ್ಮ ಏರು ಬೇತೆ ಏರು ನಂದ ಓ ದೇವ ಮಂಡೆಡೆ ಬರ್ರೆ ಮುಲ್ಪ ಏರುಂಡ ನೆಟೆ ಇಂಚ ಕೆತ್ತದ ಮುಲ್ಪ ಪರಂಗಿ ಒಳಕ ಇಂಚ ಇಂಚ ಬುಡ್ಕು ಕೂಡ ಮುಲ್ಪ ಬೊಂಡೋಗು ಬೀಸತಿ ಗುತ್ತಲಕ ಒಂಜಿ ಜುಟ್ಟು ಒಂಜಿ ಮಂಡೆ ಓ ನೇನು ಮಾತಂದು ಮಾತ ಮುಲ್ಪದನೆ ಹೌದು, ಇದೆ. ಇಪ್ಪಡನ್ನ ಸಂಸ್ಕೃತಿ ಮಾತಲವಡು ಮಾತಾ ದೇಶದ ಒಂಜಿ ದಿಕ್ಕಡೆ ಇತ್ತಿನ ಮಾತ್ರ ಅವು ಕೊರಲು ತೋಜರ ಸಾಧ್ಯ ವಿಷಯ ಅಂದ್ ಒಂಜಿ ಸಮಾಜ. ಒಂಜಿ ಕೈತ ಐನು ಬ್ರೆಲ್ ಒಂಜಿ ಲೆಕ್ಕೊಂಡ ಆ. ಮಾತ ಹೆಚ್ಚು ಕಮ್ಮಿ ಇತ್ತನೇ ವಾಪಣಿ ಆ. ಆಂಡ ಎಂಚೆ ಪೋಡು ಓಲಿ ಪೋಡು ಆ. ಅವು ಪೋಡು ಆಂಡ ನಮ್ಮ ದೇಶದ ಸಂಸ್ಕೃತಿ ಎಂಚಿನತ್ತಲ ನಮ್ಮ ತರಿತಮಿತ್ತಿಪ್ಪೋಡು ಪಿದೈ ದೇಶದ ಎಂಚಿನತ್ತಲ ಬೋಡು ಮರಂ ಪೊಡ್ದು ತಿರ್ತಪ್ಪೋಡು ಸ್ವಾಮಿ ವಿವೇಕಾನಂದರವರ ನಮ್ಮ ಮಣ್ಣದ ಬಗ್ಗೆ ಪುಗರ ಕುಡಂಜಿ ರಾಷ್ಟ್ರಕ್ಕೆ ಪೋಯರ್ಗೆ ಆ. ಅಲ್ಪ ಪೋದುಂತದ ಭಾರತೀಯರಲ್ಲಿ ಎತ್ತದ ಬಂಡೇರಿ ಅದ. ನಿಕ್ಕಲು ಓಲುತ್ತಲ್ಲ ಭಾರತೀಯರಿ ಆ. ನಿಕ್ಕಲ್ನ ಆಚಾರ ನಡೆ ನುಡಿ ಪ್ರತಿಯೊಂದಿನ ಭಾರತದ ರೀತಿ ಇಪ್ಪೋಡು ಆ. ನಾನು ಮಾತೆಲ್ಲ ಕೇಳು ನಿತ್ತೇರಿ ಅಪ್ಪ ಕೊಂಚ ವಿದೇಶದ ಪೊಂಜೋಳು ಹಾಕುದಂತದ ಬಂಡಾಳ್ಗೆ ಮಾತೆರಗಳ ಇರು ಬನ್ಪರನ್ನ ಇರುಡ ಭಾರತದನೆ ಉಂಡ ಮಾತ ಆ? ಐತ ಸ್ವಾಮಿ ಬಂಡೇರಿ ತೂಲ ಯಾನು ತುತ್ತನ ಮುಂಡುಂದು ಕೇಸರಿ ಭಾರತದ ಯಾನು ಬಣ್ಣ ಅಂಗಿಂದು ಕೇಸರಿ ಭಾರತದ ಶಬಾಷ್. ಎನ್ನ ತರಟಿತನ ಮುಂಡಾಸುಂದು ಕೇಸರಿ ಭಾರತದ ಹೌದು. ಯಾನು ಕೈಟ್ ಬತ್ತನ ದಂಡೊಂದು ಭಾರತದ ಸನ್ಯಾಸಿನಕಲು ಬರ್ತನ ದಂಡ ಆಲ್ ಬಂಡಲು ಮಾತ ಭಾರತದ ಕಣ ಸ್ವಾಮಿಲೆ ಈರು ಉಂತನ ಪಜೆ ಅಂಕಲ ವಿದೇಶದ ಬಟ್ಟೆದ ತೋಜುಡೇರಿ ಬೊಕ್ಕ ಅರ್ಲೆ ಎಂಚಿನ ಮುಲ್ತು ಪೋಡ್ನಕ ಒಂಜಿ ಒಲಿತ್ತ ಭಜನ ಒಂಜಿ ಪುಲ್ಲುದ ಭಜನ ಪಾತೊಂದು ಪೋತುವೇರು ಅತ್ತ ಮಾತೆರ್ಲ ಸ್ವಾಮಿಲು ಬಾಯಿ ಮುಚ್ಚಿದ್ದು ಕುಲ್ಲು ಬೇರು ನಿನ್ನೇರಿ ಮಂಡೆ ಹುಚ್ಚಾಡುರ ಆ ಪೊರ್ತುಡು ಸ್ವಾಮಿ ವಿವೇಕಾನಂದರ ಪಂಡೇರ್ಗೆ ಹ. ಪ್ರತಿಯೊಂದಿಲ ಗೊತ್ತುತ್ತಿನ ಈ ತೆಲ್ಲೆ ಪ್ರಯೋಗ ಇಂಚಿತ್ತಿನ ಜಾಗಡ ಬತ್ತದ ಉಂತುದಪ್ಪಯಾನೆ ತೂಲ ಭಾರತದ ಸಂಸ್ಕೃತಿ ಒಂದು ಗೊತ್ತುತ್ತದೆ ಕೇಸರಿನ ಮುಂಡಾಸರು ಕೂಡ ತರೆಟ್ಟು ಮುಂದೆ ಆ. ವಿದೇಶದ ಒಂದು ಗೊತ್ತುತ್ತದೆ ಕಾರ್ದಾಡಿಕೆ ಬಾರ್ದು ಭಜತ್ತರು ಕೂಡ ಐತ ಮಿತ್ತು ಉಂಟು ನಮ್ಮ ಎಂಚಿನ ನಮ್ಮ ತರೆತ ಮಿತ್ತು ಪೋಡು ಪಿದೈ ದೇಶದ ಎಂಚಿನ ಹತ್ರ ಬೋಡು ಖಾರ ಮತ್ತೆ ಎಂಟು ಪೋಡು ಮಾತಲ್ಲ ನಮಡ ಬೋಡು ನನಗೆ ಕೇಳಿ ಅಣ್ಣ, ನಮ್ಮ ಜೂವಡ್ಪುನಗ ನಮ್ಮ ದೇಶ ರಾಮರಾಜ್ಯ ಆಪಣಿಗೆ ನಂಗೆ ಗೊತ್ತಿಜ್ಜಿ. ಆಂಡ ಐನಾತ್ ಬೇಗೊಡಂಜಿ ರಾಮ ಮಂದಿರನು ತೂಪುನ ಯೋಗ ನಂಗೆ ಬರ್ಪುಂಡತಿ, ಐಟ್ ನಮ್ಮ ಭಾಗ್ಯವಂತೇರ. ಎಂಕ್ ಐತೆ ಖುಷಿ. ಅವು ಖಾಲಿ ನಂಗೆ ಹಿಂದುಲೆಗ್ ಖಾಲಿ ಕೈ ಮುಗ್ಯರ ತಕ್ಕ ರಾಮ ಮಂದಿರ ಆಂಡ ಯಾವಂದವು ರಾಷ್ಟ್ರ ಮಂದಿರ ಅವಡು, ಅಂತಾರಾಷ್ಟ್ರೀಯ ಮಂದಿರ ಅವಡು, ವಿಶ್ವ ಮಟ್ಟಡು ಹಿಂದೂ ಸನಾತನ ಸಂಸ್ಕೃತಿದ ಪ್ರತೀಕ ಒಂದು ಕೇಂದ್ರ ರಾಮ ಮಂದಿರ ಲಕ್ಕದ ದೋಜೋಡು. ಆಡೇನು ನಂಗೆ ಸಮಾಧಾನ. ನಿಜವಾದ ಖುಷಿ ಆದೆ. ಅಂದೆ ನಮ್ಮ ಕಂಡಾಟ ತುಂಬ ನಮ್ದು ಅಕ್ಕೆ ಪಾತೆರಲಿ ಪಾತೆರಲಿಯಪ್ಪ, ಧರ್ಮದ ಬಗ್ಗೆ ನಮ್ಮ ಒಯ್ತೊಯ್ತ ಬಗ್ಗೆ ಪಾತೆರ, ಧರ್ಮದ ಬಗ್ಗೆ ಒಲ್ಪಲ ಪಾತೆರಲಿ ದಯ ಗೊತ್ತುಂಡೆ. ಸ್ವಾಮಿ ವಿವೇಕಾನಂದರು ನಾನೊಂಜಿ ಪುಟ್ಟೊಟ್ಟು ಒಂಜಿ ವಿಷಯ ಪಂತದ್ದು ಇಂಚಿ ಎಡ್ಡೆಡ್ಡೆ ಉಂಟು ಮೇರೆ, ಪಾತೆರ ಅವಕಾಶ ಇದ್ಯಾ? ಸ್ವಾಮಿಲು ದಾನೆ ಬಂಡೇರು ಗೊತ್ತುಂಡೆ, ನರಮಾನ್ಯಾಯನಾಗಿ ಐಟ್ಲ ಹಿಂದೂ ಆಯ್ನಾಗಿ ಖಾಲಿ ಉಸುಳು ಅಂತನ ಮಾತ್ರ ಮರಣತ್ತೆ. ನಮ್ಮ ಧರ್ಮದ ಮಿತ್ತೆ ನಮ್ಮ ಸಂಸ್ಕೃತಿದ ಮಿತ್ತ ಆಪನಂಚಿನ ನಿರಂತರ ದಬ್ಬಾಳಿಕೆಯನ್ನು ತೂದುಲವರ ಹಿಂದೂ ಆಯ್ನಾಯ ಮಣಿಪಂದೆ ಕುಲ್ಯಂದಿತ್ತನ ನಿಜವಾಯಿನ ಮರಣ ಅವು ಆಯಾಗ. ನಮ್ಮಂತೂ ಸರಿ ಆಗ್ತದೆ, ಮುಕ್ಕಾಲು ಮುಗಿಲ್ಲ, ಆ ಜೋಕುಲ ಒಂಚೂರು ಸರಿ ಆಗ್ನ ವಿಷಯ ಅಂದಾಯ್ನ ಗಡಿಟ್ಟು ಬೆಡಿ ಒಂಜಿ ಒಯ್ಪೆರ ತಯಾರು ಮಾಡಿ ಸಾಂಬಾರು ಒಯ್ತಾ ಬಲಯ ಕೈತಡೆ ಬಲಯ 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 ಈ ಬಲಯ ಕೈತಡೆ ಬಲಯ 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 ಬಲಯ. ಹರ ಶಂಭ ಶಂಕರ ಶಿವ ಶಂಕರ, ಹರ ಶಂಭ ಶಂಕರ ಶಿವ ಶಂಕರ, ವರಕೊಲ್ಲ ಶ್ರೀ ಮಂಜುನಾಥೇಶ್ವರ, ವರಕೊಲ್ಲ ಶ್ರೀ ಮಂಜುನಾಥೇಶ್ವರ, ಹರ ಶಂಭ ಶಂಕರ ಶಿವ ಶಂಕರ, ವರಕೊಲ್ಲ ಶ್ರೀ ಮಂಜುನಾಥೇಶ್ವರ. ಶಂಭೋ. ನೀರಿನಲ್ಲಿ ಮರಿ ಬುಗುಡು, ನೀರಿನಲ್ಲಿ ಬಾತು ಕೋಲಿ. ಕೆಂಪಂಗಿ ಬೊಕ ಈರೆ ಪ್ರಾಯದಾರಿಗೆ ಆಪುಜಿನ ಚಟ ಮಾಡದಿನ್ ಪುಣ ಬರೀಟ ಬೋಪುಂಡು ದೇವತಿಂಡಿ ಯಾನ್ ಇಡೀಗ ಬೊಕ ಅಯ್ಯೋ ಸ್ವಾಮಿ ಏನ್ ನಾವು ಸ್ವಾಮಿ ಕೈತದಲ್ಲ ಹತ್ತದು ಸ್ವಾಮಿ ಸ್ವಾಮಿ ಸ್ವಾಮಿ, ಎನ್ನ ಜೀವನ ನಡೆತನ ಕಥೆ ನಾನು ದಾತಂದು ಬಗಲ ಸ್ವಾಮಿ. ಈ ಆದಿಲಿಂದಾತಿಗೆ ಮೂಲು ಸ್ವಾಮಿ, ಎನ್ನಾತಿಗೆ ಬತ್ತದ ಮುಲ್ಪ ಕುಂಟಾಡ್ತೊಂದು ಪುಣಚಿನ ಪೊರ್ತುಡು. ಫಸ್ಟ್ ಬಾಸೆ ನೀರು ಜಂದ್ರ ಜಾಗಡಿ ಕುಂಟೆ ಅಂತ ಆಡ್ತೀನ ಕೊಂಡಾನ್ ಚೊಂಬುಡು ಕಣ ಇದೆ. ಅವು ಚಂಬುಡು ಆಡ್ತೀನ ಕುಂಟು ಅವು. ಅವು ಎಲ್ಲಿ ಮೋನೆ ಸ್ವಾಮಿ, ಆ ಪೊರ್ತುಡು ಓಡುತ್ತೇನೆ ದಾನ್ನ ದುಷ್ಟೆ ಬಿಯೆ ಕೈ ಬಿಡುತ್ತೆ ಮತ್ತದ ಎನ್ನ ಕೈತನಂತದ ಕರ್ಣ ಕಠೋರವಾಯಿನ ಒಂಜಿ ಶಬ್ದ ಪಂಡ್ರಿಯ ಸ್ವಾಮಿ. ದಾದಂದು ಬಂಡೆಯ ಪಂಡ್ರಿಯ ಸ್ವಾಮಿ. ಎಂತ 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 ಬಂಡೆ? ಪಂಡ್ರಿಯ ಸ್ವಾಮಿ. ಇಲ್ಲ ಆವ್ಯಾ ಪಂಡ್ರಿಯ ಸ್ವಾಮಿ. ಆರಿ ಆಯೆ ಇಲ್ಲ ಆವ್ಯಾ ಬಂಡೆ. ಸ್ವಾಮಿ, ಎಂಕುಚಿನ ಬುರ್ಚನ್ನ ಪಣ್ಣ ಸರಿಯಾಯಿನ ಶಿಕ್ಷೆ ಕೊರ್ಲಿ ಸ್ವಾಮಿ, ಶಿಕ್ಷೆ ಕೊರ್ಲಿ. ಮೀತಿದ್ದೇನೆ ನಾದು. ಯಾರು ಬಲ್ಲರು ನಿನ್ನ ಭುಜಬಲದ ಪರಾಕ್ರಮವ? ಪಾಠ ಕೆಂಗಣ್ಣಿನಿಂದ ಕೆಕ್ಕರಿಸಿ ನೋಡಿದರೆ ನೀ ನನ್ನ ಗೆಲ್ಲಲಾರೆ. ಹೇಗೆ ನಿನ್ನ ಗಾಂಡೀವ ಹೂಳು ಪಾಶುಪದಾಸ್ತ್ರ. ಮೀನಾಕ್ಷಿ, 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 ಎಂತಹ ಮಕ್ಕಳಿಗೆ ಜನ್ಮ ಕೊಟ್ಟೆ ಮೀನಾಕ್ಷಿ! ಒಂದೊಂದು ಒಂದೊಂದು ಮುತ್ತು ಕಾಣಿ. ತಪಸ್ಸು ಮಾಡಿ ಪಡಿಬೇಕು ಇಂತ ಮಕ್ಕಳನ್ನು. ಹುಟ್ಟಿದರೆ ಕನ್ನಡವನ್ನ ಹುಟ್ಟಬೇಕು, ಮೆಟ್ಟಿದರೆ ಕನ್ನಡವನ್ನ ಮೆಟ್ಟಬೇಕು. ಬದುಕಿದು ಜಟಕ ಬಳ್ಳಿ, ಇದು ವಿಧಿಯೋಡಿಸುವ ಬಳ್ಳಿ. ಬದುಕಿದು ಜಟಕ ಬಳ್ಳಿ, ಇದು ವಿಧಿಯೋಡಿಸುವ. ಅವು ಹೆಚ್ಚಿನ ಐದು ಪತ್ತೊಂದು. ಮುಂದೆ ತಾಂಬೂಲ ಕಲಾವಿದರು ಇವರು ಅರ್ಪಿಸುವ ಸುರೇಶ್ ಇವರ ನಿರ್ದೇಶನದಲ್ಲಿ ಎಂಚಿನ ನಾಟಕ ನೇಮುಳು. ಆರು ಕಷ್ಟಡುಲ್ಲೇರೆ. ಆರು ಕಷ್ಟ ಬೊಕ್ಕ ಈರೆ ಪ್ರಾಯದಾರಿಗೆ ದಾಯನ್ನ ಬೋಡು ಜವನಿರು ಮರ್ಲೇರ್ನು ಗೊತ್ತುಂಡು. ಅವಳ ಒಂಜಿ ಮರ್ಲ ದಾಯಿ. ಲಡ್ಡು ಮಾರ್ಲಾನ. ಅತ್ತಿಜ್ಜಿ ರಡ್ಡು. ನಮ್ಮ ಇಯ್ಯೋಡು ಮರ್ಲೆ ಆಯ್ನಿ. ಸಂಬಂಧ ಉಂಡ ಸೀದಾ. ಎಂತ ಸಂಬಂಧ ಜನ ಬೈದ್ರ? ದಾಯಿ. ಕುಡಿದ್ಯ ಎಂಚಿನ ಹಾಸಿಗೆಗೆ ಎಂಚಿನ ತಲೆಮೂನು ಕೊಡ್ತೀರು ದೇವರು. ಅಣ್ಣ, ಹಾಸಿಗೆ ಎಂಚುಂಡು, ತಲೆ ಮೆಂಚುಂಡು ಮುಖ್ಯತ್ತಣ್ಣ. ಏತ್ ಮೆತ್ತೆನುಂಡು ಐತ ಮೆತ್ತೆ. ಉಳೈ ಏತು ಬರ್ತಿದಿಂಜ? ಎಂತ ಬರ್ತಿದ್ದಿಗೆ ಚೇಪದ ಗುರ್ದಿಚ್ಚುಂಡು. ಚೆಪ್ಪದ ಕೂರು. ನಾಲ್ಕು ದಿನ ಕುಳ್ಳುದೆ ನಾನು ಪೀತ್ಮಲ್ಲ ಗುರಿಯ. ಸುರೇಶಣ್ಣ. ಕರಿಯತ್ತ ಮರ. ಕರಿಯಣ್ಣ, ಎಂಕೊಂದು ತೆರಿಯಂದೆ ಫೋನ್ ಏಪಲ್ಲ ಜವನಿರು ಜವನ್ದೆಲ್ಲ ದಾನೆಲ್ಲ ಒಂಜಿ ಪ್ರೇಮ ಭಿಕ್ಷಕೇನಿರು ಇತ್ತನವಿ. ಅಂದ. ಆಂಡ ಈತ ದುಂಪಾರಲ್ಲಿ ಆಪ ಜೀವಂಟ ಬುಡೋಡು ಸೀದಾ ಬೋ. ನಮ್ಮ ಹನಿಟ್ಟು ಬರೆತಿಜಿ ನಿನ್ನೆ. ಅಂಚಿನಲ್ಪ ಮದಿಮ್ಯಾಯಿನ ಪುಂಜು ಒಂದು ಗೊತ್ತಾಯಿ ಬುಕ್ಕ ಕಣ್ಣು ಜೆರ್ತಿದ್ಲು ಸೀಯರು. ಓ, ಖಂಡಿತ ಖಂಡಿತ. ಅಯ್ಯೋ, ಪರನಾರಿಯಣ ಪ್ರಾಯದ ಬನ್ನಿ. ಅತ್ತೆಯ ಬುಕ್ಕರೇನ ಬಿಡದ್ದಿನ ಮನ್ಪನತ್ತ. ಅಂಚಾದ ಬುಕ್ಕರೇನ ಬಿಡಿದಿನ ಮಿತ್ತುವ ಅಂಜೋಕುಳ್ಳ ಕಣ್ಣು ಪಾಡ್ರ ಬಲ್ಲಿ. ಯಪ್ಪಾ, ಬಳ್ಳಿ ದೋಸ, ನರಕ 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 ಪ್ರಾಪ್ತಿರಸ್ತು. ಸರಿ. ಅಂಚಾಂದ್ ಮದಿಮೈನೆ ಪೊಂಜನಗಲ ಕರಿಮಣಿ ಒಂಜಿ ತೋಜಿಲೆಕ್ಕ ಪಾಡೋಡು. ಆ ಸಪೂರದಿನ ಉಳಾಯಿ ಪಾಡೊಂದು ಜವನರಿಗೆ ಅಂದಾಜಿ ಅಪ್ಪಣ ಓಂಗೋ ಒಂದು ಬರ್ಪ ಬುಕ್ಕ ಬಾಗ ಬೂರ್ನ ಗೊತ್ತಾಪಣೆ ಒಂದು ಆಯನ. ಉಂಡು ಕಾರ್ಯಾನೆ ಉಂಡು. ಅಲ್ಪ ಚಿರಾವುಡು ಉಂಡು ಲೈಕ್. ಅವು ಅಲ್ಪ ದಯ ದೀತನೆ ಚೀರವಡು. ಅವ ರಾಜ್ಯರು ಬಂತೀರ. ನಾನೇನು? ಮನೆಯಲ್ಲಿ ಇದ್ದರೆ ಚಿನ್ನ, ನನ್ನ ಉಲಾಯಿ ಕುಲ್ಲ ಬಣ್ಣ. ಓ ಅದಕ್ಕೆ ಚೀಲೋಡಿ ಕೊನದು ಮಣಪುರಂಡ ಮುತ್ತೋಟದ ದೀತೊಳೆ. ಅಲ್ಪ ದಿಯರೆ ಸುಲಭಗೆ ಗುಳಿಗಣ ಕೈತ ಕುಲೆನಾಂಡ ಬುಡ್ಪಾಯರ ಅಪ್ಪನಿಗೆ, ಅಲ್ಪ ದಿನ ಬಂಗಾರನ ಬುಡ್ಪಾಯರ ಅಪ್ಪನಿಗೆ. ಅಂದೋ. ಅಂದ ಒಂದ್ ಪರ ತೀರ್ನೊಂಜಿ ನವರತ್ನ ಅಂತ ಪೋತನತ್ತ. ಮೂಲ ಬಕಂಚಿನ. ಅವು ಅವು ನವರತ್ನ ಬೋಲ್ದುಗಳು. ಅವು ತೀರ್ಥ ನಾರು ಬಂಟೆ ಸಾಮರ್ಥ್ಯ ಈಗ ಬಡ್ಡಿ ಹಾಕಿದ. ಅವು ಕೆಲವು ಬಾಟ ಬೋರ್ಡ್ ಹಾಕು. ಇದು ಕೂಡ ದೀಪ ಕೂಡ ಕಟ್ಟೆ ಆಡು ಕರಿಯಣ್ಣ ಒಂಜಿ ತೆರಿಯಂದೆ ತಪ್ಪಾಡು ಬೇಜಾರು ಮಾಡ್ತಾರೆ. ಈರ್ನ ಒಂದು ಮಲ್ಲ. ಬುಕ ಎಣ್ಣ. ನಿನ್ನಾಲ. ಉಡಾಲತ್ತ. ಉಡಾಲ್ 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 ಮಲ್ಲ ಉಡಾಲ್ ಮಲ್ಲ. ಎಣ್ಣ ಉಡಾಲ್ ಉಡಾಲ್. ನಿನ್ನ ಉಡಾಲ್ಗೆ ಮಡಲ್ಗೆ ತೆಡ್ಡಿಲ್ಲ ಕಣ ಇದೀಗ ಹಾಳು ಕಣ ಅಂತ ಮರತು ಬಿಡ್ಲಿ. ಹಾಲು ಕೊಣ. ಹಾಲು ಹಾಲು ಕಣ. ಹಾಲು ಕಣ. ಇಂಬೆ ಪಾಪ ಒಂದೇನು ಗೆಡ್ಡೆ ನರಮನೆ. ಎಣ್ಣ ಟಾಮಿ ಟಾಮಿ. ಎಂಚಿನ ಸ್ವಾಮಿ ಮನೆರ. ಸ್ವಾಮಿ ಅವು ಕಂಡನಿ ಆಯ್ತಾ? ಕಂಡನಿ ಮದುವೆ ಆದ ಒಂಜಿ ವರ್ಷ ಮುಟ್ಟ ಮಾತ್ರ ಸ್ವಾಮಿ, ಒಂಜಿ ವರ್ಷ ಕರಿಬೆಟ್ಟಿಗೆ ಟಾಮಿ. ಅರೆ ಬಾಳೆ ಬತ್ತೊಂಡಿರಲ್ಲ, ಚೀಲ ಬತ್ತೊಂಡಿರಲ್ಲ. ಬಾಳೆ ಬತ್ತೊಂಡ್ರಲ್ಲ, ಚೀಲ ಬತ್ತೊಂಡ್ರಲ್ಲ ಮಾತ್ರ ಕಂಡ. ಟಾಮಿ ಟಾಮಿ ಅದನ್ನ ಸಮಾಜ ಬೇರೆ. ಎಂಕ ಮದಿಮೆ ಬಿಡ್ಸಿದ್ದು. ಅಣ್ಣ ಸಮಾಜ ಜನ. ಮದ್ವೆ ಆದ 10 ವರ್ಷ ನನ್ನೆಲ್ಲ ಜೋಕುಲು ಆತು ಜಿಂಬೇಲೆ. ನಿಕ್ಕೆ ಸೋಯೆ ಜಯನಿಕ್ ಬುಕ್ ಒಂಜಿ ಅಂಜ ಎಡ ಎಂಕ್ ಮದ್ಮೆ ಆತದ 10 ವರ್ಷ ಆಂಡ್ ಕಂಡಾನಿ ಸಮ ಇಜ್ಜಿ ಜೋಕುಲು ಇಜ್ಜಿದ್ ಮನ್ಪುನ. ಪನೊಲಿ. ಎಂಚ? ಒಲ್ಲ ಉಪಕಾರ ಮಲ್ಪುವೆರ್ನ. ಎಂಚ? ಎಂಚಿನ ಉಪಕಾರ? ಪಂಡ ಇತ್ತ ಎಡ್ಡೆ ಗೊತ್ತಿತ್ತೆರ್ನ ಪಂಡಿಚರ್ನ ಡೈಲಿ ತಗೋಪುಡ. ಆತನ ಒಂಜಿ ಎಡ್ಡೆ ಕ್ಷೇತ್ರಕ್ಕೂ ಪರಕ್ಕೆ ಮನ್ಪುಡ. ಹಾ, ಹಾ. ಅಂಚ ಮತ್ತೊಂಜಿ ಉಪಕಾರ ನಮ್ಮ ಬೋರಿಯ ಗೊತ್ತು ಜನ ಬೊಕ್ಕೊರಿ ಬನ್ನಡು. ಹಾ, ಹಾ. ಎನ್ನ ಎಂಕ್ ಗೊತ್ತಿತ್ತು ನನ್ಕ ಉಬಾರ್ಟ್ ಒಂಜಿ ಪಂಡಿತರು. ಉಬ್ಬರ್. ಉಬಾರ್ಟ್. ಹಾ, ಹಾ. ಮರ್ದು ಬರ್ತಾರೆ. ಐಟ್ ಜನನ ನಿಗಂಟೆ. ಅತ್ತನ ಮರಣ ಖಂಡಿತ. ಅವು ಅಲ್ಪನೆ ಚಟ ಮಾಡಿ ಅಲ್ಪ. ಅಣ್ಣ ಇತ್ತ ಮಾತ ಪಂಡಿತರು ಮರ್ತು ಪೂಜೆ ಮಾತ ಬೋರ್ಡ್ ನಿದ್ದಿಗೆ ಜೋಕ್ಲ ಓಡಂಡ ಮಧ್ಯರಾತ್ರಿ ಇಡ್ಬೋದು ಕೊತ್ಮೀರಿ ಸೊಪ್ಪು ಕೊಣತು ತಿಂದಿನ 7 ತಿಂಗಳೊಂಜಿ 3 ತಿಂಗಳೊಂಜಿ ರಡ್ ರಡ್ ಜೋಕ್ಲ ಆಪುನಿಗೆ. ಏರು ಬನ್ನಿ ಅವ ಬಣ್ಣಾರು ಯಾರನ್ನು ಗೊತ್ತು ಕಣ್ಣು ಮಾತ್ರ ತೋಜಿಂದ್ರು ಮುಸ್ಕೊಡೊಂದು ಇತ್ತು. ಎಂಚ ಉಂಡೆ? ಆರು ಬಣ್ಣಿ ನನ್ನ ಗಂಡ ಮೊನ್ನೆ ರಾತ್ರಿ ಕೊತ್ಮೀರಿ ಸೊಪ್ಪು ತರಲಿಕ್ಕೆ ಹೋದದ್ದು ಅಲ್ಲಿಂದಲೇ ತುಂಬಿದ್ದು. ಕೋತಿಮೀರಿ ಎತ್ತವು ಕೊತ್ತಂಬರಿ. ಕೊತ್ತಂಬರಿ ಅತ್ತು ಕೋತ್ಮೀರಿ ಯಾರು ಬನ್ನಿ ಆ ಚಲಿಕ್ಕಲ್ಲ ರೆಡ್ ರೆಡ್ ಅನ್ನೋದು ಮುಲ್ಪ ಒಂಜಿ ಅಲ್ಲ ಒಂದು ಇತ್ತೆ ಮಧ್ಯರಾತ್ರಿಗೆ ಕೋತುಮೀರಿ ಸೊಪ್ಪು ಕೊಣವಡೈನಿಯರೇ ಅಂದಾನಿ ಹೋದೋ ಅಂಚನ ಜೋಕ್ಲಾವು ಅವೆಂಚಿ ನೆರೆಕರ ಎಡ್ಡೆ ಬೋಡು ನೀರಕರೆ ಎಂಕ್ ಮೂಲಿಟಿ ತನ್ನೊಂದು ಕಂತುಲೆ ಕಾಣಿ ಕಂತಂದವು ತಿಪ್ಪಿ ದೆಪ್ಪಿ ಕಂತುಂಡ ದೆಪ್ಪಿ ದೆಪ್ಪಿ ಅವ ಕೊಟ್ಟೆ ಪಾಡಿ ಅಯ್ಯೋ ನಿನ್ನೊಂಜಿ ಸುರ್ಪನೆ ಮಾರಾಯ್ತಿ ನಂಗೊಂಜಿ ಏಸನೆ ನಿನ್ನ ನಿಂಚೊಂಜಿ ಏಸ ಅಲ್ಪ ಲಂಗರ ಅವಕ್ಕೆ ಮಾಡೋದು ಅಪ್ಪೆನ ಏಸ ಜೋಕುಲು ಇಂಚಿನ ಬಾಡಂತಿರ್ಗುಣ ಕಡಿಮೆ ಬಕ? ನಾಲ್ನಾಲ್ ಜೋಕುನ ಅಪ್ಪೆಲ್ಲ ಇಂಚ ಏಸ ಕಟ್ಟಂತಿರು ಒಂದ ಇಲ್ಲ ಮೋನಿ ದಕ್ಕನ ಗೊತ್ತಾಗ ಮೇಕಪ್ ಏತುಂಡು ಮೈ ಕಪ್ಪಿ ಎತ್ತು ಮೈ ಕಪ್ಪೆ ತುಂಡು ಹಾ. ಕೆಲವು ಪುಂಜನಕ್ಕೂ ಗೊತ್ತುಂಡ ಓಡೆಲ್ಲ ಪಿದರ್ನ ಬುರ್ನಸಲ ಟಾಪಿಲ ಬತ್ತೊಂದು ಅಂತ ಮೋನಿದ ಗುರಿ ಮತ್ತೆ ನಿಗೇತ ಹಾ, ಹಾ. ಹೆಂಗ್ ಅನ್ಪತ್ತೆ ನಿನ್ನೆ ಸತ್ತು ತಾನೆ ನಿನ್ನ ಸರಿ ಉಂಟು ನಿನ್ನ ಸರಿ ಇತ್ತೆ ನಿಗೆ ಬಲ್ತದ ಕುಜಾಲ್ ಜೀವನ್ ಬರ್ನೆ ಬೊಲ್ತಂಡದಾನೆ ಕಪ್ಪಂಡದಾನೆ ಅಮ್ಮೆ ತಯಾನೆ ಅಮ್ಮೆ ಕಪ್ಪದ ಜೀವನ್ ಬರಡು ಎಲ್ಲೇ ಬಾಲೆ ಆಯ್ನಿ ಹೆಚ್ಚಿನ ಆತಮಲ್ಲ ಜವನಿ ಆಯ ಕೂಡ ಇಲ್ಲೇ ಬಲ್ಲ ಅವೆಲ್ಲ ಕೇಂದ್ರ ಮನ್ಕ ಮದ್ಮೆ ತುಂಬು ಬಿಟ್ಟುದು ನಂಗೆ ಅಂಚ ಬಿಡವು ಆಬುಜಾ? ಆಬುಜಿ ಆಬುಜಿ ಆಬುಜಿ. ಎನ್ನ ಏಸ ದೆಪ್ಪು, ಕಪ್ಪು ದೇಶ ಮಾತ ಎನ್ನ ಸರಿ ಉಂಡು ಕಪ್ಪು ದೇಶ ಮಾತ ಮರ ಯಾಂದೆಪ್ಪೆ? ಬಾತಿ ಅಪ್ಪ ಯಾಂದೆಪ್ಪೆ ಬಲದಿಂದ ಪನೋಡ ಉಂತುದಿಂದ ಪನೋಡ ಉಂತುದಿ ಅಪ್ಪೆ ಉಂತುದಿಂದ್ಲೆ ಪಣೆ ಬೊಕ ಇನ್ನ ಎಂಚಿನ ಒಂದು ಎನ್ನ ನಿನ್ನ ಅಪ್ಪೆ ಆ ಅಪ್ಪೆ ಅಂಡ ಎಂಚ ಇಂದು ಎಂಚಿನವು ಇತ್ತೆ ನಮೂನೆ ಇಪ್ಪುಂಡು. ನಮೂನೆ ನಿಕ್ಲ್ ನಿಕ್ಲ್ the ಎಂಚಿನ ನಿಕ್ಲ್. ಎಂಚಿನ ಡಂಪಿ ಸರಿ ಏಸ ಅಂತ ನಿಕ್ಲ್ ಮದ್ಮೆ ಅಂತಾರೆ ವಿದಾಟ ಅಥವಾ ಎಂಕ ಸಾವು ಅಂತಾರೆ ವಿದಾಟ ಮತ್ತೆ ಎಂತ ಕಂಡನಿ ಹೇ ಹೇ ಕೇಳ ಹಾಡ ನಿಕ್ಲ್ ನಿಕ್ಲ್ ಲಡಾಯಿ ಉಂಟು ನೋಡಿ ಇಲ್ಲ ಸಮಾಧಾನ ನಿಕ್ಲೆ ಪಣವು ಬೋಡಿತ್ತು ಅಂತ ಕೊಡ್ತೆ ಎನ್ನ ಒಂಜಿ ಮದಿಮೆ ಅಂಡ ನಮ್ಗೆ ನಿಕ್ ಬಡದೇನು ನೀ ಸೀರಿಯಸ್ ಇದ್ದೀನಿ ಸೀರಿಯಸ್ ಮತ್ತೆ ಹಿಂಗ್ ಸಮಾಟ ಆಗಿ ದೇಪ ದುಮ್ಮ ಅಂತ ಒಂದಿದ್ದೀನಿ ಅವರ ನಾಗ ತಂಬಿ ರಾತ್ರಿ ಬರೋ ಆಗತ್ತಿಂದ ಇತ್ತೆ ನಿಕ್ಕ ಅಪ್ಪೆ ಅದೇನು ಉಳ್ಳೆ ಎನ್ನ ಗುಟ್ಟುಡು ಬೆನ್ನಿನ ನಿಕ್ಕಲ ಕಾಯದ ಮುಕ್ಕನ ಒಲಿಯೋಲೆ. ಮೋನೆ ಮೋನೆ ತಿರ್ಗಾವ್ ರಮೇಶ್ ರಮೇಶ್ ಒಲ್ಪದ ಊರು ಬಂಟ್ವಾಳ ಮುಲ್ಪದಾನಲ್ಲಿ ತಿರ್ಗಾಟ ಕಾಲೇಜ್ ಇಂಚೆಲಿ ಅಂಚಿಗೊರ ಇಂಚಿಗೊರ ಆತ ಬೇಲೆದಾಯ್ತಾ ರಮೇಶ್ ಅದು ಬೇಲೆ ಕಾಲೇಜ್ ಮಧ್ಯರಾತ್ರಿ 12 ಗಂಟೆಗೆ ಗುರುಪಾವನು ಏರೆಗ್ ಬತ್ತ ನೀನು ಮುಲ್ಪ ಏರಕ್ಕೆ ಸಂಬಂಧ ಆಗ ದಾನವುಡಿ ಅಮ್ಮೆ ಆಯನ ಅಮ್ಮೆ ಮಗಲ ಇಡಲ್ಲ ಆ ನಗು ಅಮ್ಮೆ ಮತ್ತೆ ಇಂಚಿನ ಅವಸ್ಥೆ ತಿಳಿಸಿ ಪಣವು ಕೊರ್ಬೆ ಅಂತೀರ ಹನ್ನೊಂದು ಏತು 5000 5000ಕ್ಕೂ ಒಂಜಿ ಅಮ್ಮೆ ಖಾಲಿ ಬಾಬುಲ. ಗುಳಿಗ್ಗ ರಮೇಶ್ ಅಣ್ಣನ ಅಮ್ಮ ಅಮ್ಮಗ 5000 ಒಂಜಿ ಏಸು ಯಾನು 15000 ಕೊರ್ಬೆ ನಿಕ್ಕೆ ಹಾ ಇದೇ ಅಮ್ಮೆ ಅವಡ ಏಯ್! ಎಂಕ ಅಮ್ಮೆ ಬನಯ ಈ ಬೆಂದಿನಕ್ಕೆ ಪಡಿ ಕೊರ್ಬೆ ಅನ್ನು ಬಟ್ನ 15000 ಏನು ಬರ್ನ ನಿಕ್ಕೆ ಬೆಂದಿನಕ್ಕೆ ಸಂಬಳ ಆ ಓ ನಡಬು ರಮೇಶ್ ಎತ್ತ ಬಂಟ್ವಾಳ ಅರ್ಧ ಇಡೇಗೆ ಮುಲ್ಪಡ್ದು ಬಂಟ್ವಾಳಗೆ ತಿರ್ಗಾಟ ಪತ್ತೊಂದು ನೀನು ಬಿಡ್ಪಾವಣ ರಾತ್ರಿ ಪತ್ರಾಡಿಗೆ ಓ ಬಂದು ಸೇರಿದ ನಮ್ಮೆಲ್ಲ ಪ್ರೀತಿಯ ಕಲಾಭಿಮಾನಿಗಳಲ್ಲಿ ವಿನಂತಿ. ಈ ವರ್ಷ ವಿಶ್ವಸುಂದರಿ ಸ್ಪರ್ಧೆಯಲ್ಲಿ ನಮ್ಮ ಕೋಡ ಪದವಿನ ಮರ್ಲಿದಿ ಕೋಮಲಾಂಗಿಯವರು ತೃತೀಯ ಬಹುಮಾನಕ್ಕೆ ಆಯ್ಕೆಯಾಗಿದ್ದಾರೆ ಎಂದು ತಿಳಿಸಲು ವಿಷಾದಿಸುತ್ತೇವೆ. ಮರ್ಲ. ವಿಷ ಕುಡಿತೇವೆ. ವಿಷಾದಿಸುತ್ತೆ ಅಂದಂಡ ಈ ಹಾಲು ಸೈತನಕ್ಕೆ ಆಗದವರು ಒಂದು ಸೈತ್ರವಲ್ಲ ಒಂದು ಅತ್ತಿ. ಸತ್ಯ ಸತ್ಯವ ನೋಡು ನೆಂಚಿನ. ಅವು ಒಂದು ಸುಂಕ ವಸೂಲಿ ಕೇಂದ್ರದ್ದು ಕಣತ್ತೀನಿ. ಯಾ ಆಣ ಬಣ್ಣ. ರಡ್ಲಾಗ್ತು. ಒಕ್ಕ ಯಾವನೇ ಕೇಳ್ವೆ ನಿನ್ನ ಬುಧರೆಂಚ? ಎನ್ನ ಬುಧರ್ ಮಾಲಾಶ್ರೀ. ಅಯ್ಯೋ. ಎಂಚ? ಮಲಾಶ್ರೀ. ಮಲಾಶ್ರೀ ಅಂದೇ ಮಾಬಲ ಮಲಾಶ್ರೀಗೆ ಕುಷ್ಠರೋಗ ಶುರುವಾಯಿನೇ ಪೋಯ. ಅವನ್ನ ಮೂಜಿ ತಿಂಗಳು ಮಾತ್ರ ಅಲ್ಲ ಇಲ್ಲದೊಳ ಇಗುಳ್ಳ ಇರುತ್ತೆ. ಮಾಲಾಶ್ರೀಗೆ ಮಾನಸಿಕ ಆಯ್ನಾಗೆ ಕಾರ್ಯಕ್ರಮ ಇಜ್ಜಿ. ಮಾಲಾಶ್ರೀ ಮಾಲಾಶ್ರೀಯಿಂದಲೇ ಇರೋದಲ್ಲ ಕೊಂಡಾಡುವಿನಿ. ಪುಲ್ಯಕಾಂಡೆ ಮಲಾ ಮಲಾ ನನ್ಪೀರ್ ಮಾತಾ. ఒక పోಡು ಮಲ. ಅಂದ್ರೆ ಕುಜವದಲ್ಲ ಎದುರು ಬರ್ತದ. ಅವು ಪಿರವ್ರದ್ದು ಶಂಡ ಮಾರುತ ಬತ್ತಿನಂತೆ ಎದುರು ಬತ್ತೀನಿ. ಎತ್ತಿನ ಮಾರುತ? ಪಿರವ್ರದ್ದು ಶಂಡ ಮಾರುತ. ಎಸ್ ನಿನ್ನ ಎಂಚಿನ ಬಗ್ಗೆ. ಅವು ಚಂಡಮಾರುತದ ಮಿಗ್ಗಿ ಚಂಡಮಾರುತ. ಒಂದು ಅಪ್ಪಗ ಎದುರು ಶಂಡ ಮಾರುತ ಬರ್ತದ. ಪಿರವ್ದಂಗುದು. ಪೂರ ಬಿರವುದು. ಮುಳು ಏರ್ಲಿಕ್ಕೆ ಸಂಬಂಧ. ಆಗ ತಾನೇ ಹೊಡಿ. ಆಯಾಗ ಅಫ್ಫೆ. ಎಫ್ಫೆ ಅಫ್ಫೆ. ಅಪ್ಪೆ. ಆಹಾ. ಯಾ. ಆಹಾ. ಏರು ನೋಡ್ತಾ ಇದೆ. ಇದು ತಾತೆ. ಗೋಕರ್ಣ ಗೋಕರ್ಣ ಇನೆ. ಅಮ್ಮೆಂತೀರಿಯಲ್ಲ. ಕುಸಾಲಿ. ನಿಕ್ ಉಬಾರ್ಗೆ ಇವತ್ತು. ಅಲ್ಪ ಕಡಬದಕ್ಲಿ ಹಾಲು ಮಲ್ದೇರ್ಗೆ. ಅವು ಕೊಡಬದವುದಗಳಿಗೆ. ಸತ್ಯ ಈ ಮಂಡೇಲಿ ಓಲೋತು ಏನ ನೆನಪೈತೆ. ಓ ದೇವರ ಅಣ್ಣ ಇದೆ ಗೊತ್ತಾಯ್ತಾ? ಆಯ್ ಮರ್ಲಿ ಎಂಬರ ಮರ್ಲಿ ಮಾತೇಸಿ. ತು ಮಾದೇಶನ ತಾಯ ಮಾದೇಶನಕ್ಕೆ ನಾನಡಿಯ. ಇರೇನು ನಂಚ ಮುಟ್ಟೊಡ್ಚಿ. ಮುಟ್ಟಿಲ್ಲ? ಎಂಕುಂತಾರ ತರವಟ. ಹೇಳಲಾರದ ವೇದನೆ. ಅಯ್ಯೋ. ನಿನ್ನ ಮಲೇರಿಯಾ ಜ್ವರ ಎಜಿಲ್ಲ ಇಲ್ಲ. ಆಹಾ ವಯಾರಿ. ಅಂದ ಬಿಚ್ಚದ ಕೊಡ್ತೆ ಗೊತ್ತಲ್ಲ. ಒಯ್ಯಾರ ಎಂದ. ಆಹಾ. ಆ ದೇವರನೇ. ಆ ಒಂದಂಚ. ವಾ ನಮನೆದ ಮತ್ತೊಂಡ್ಯ. ಅದು ಮುಂಚೆ ನನ್ನ ಪಾಯಿಂಟ್. ಈ ಕುಂಡ ಬರಿತಲಕ. ಬರ್ತೇನೆ. ಹೌದಾ ಆಯ್ತು. ಅವು ಒಂದು ನಿಕ್ ವಾಸೆ ಜನ. ಅವು ಲಿಕ್ಕದ. ಬಾವಾ. ಎಂತ? ಅಲ್ಲೆಲ್ಲ ಪುಡಾಣ. ಅಯ್ಯೋ ದೇವ್ರೆ ಯಾನ ಎಂತ ಮಾರ ಇದು. ಏನತ್ತಿ ಅರಳ್ಳಿತ್ತೀನಿ ಬಾವಿ. ಪುಟ್ಟಪ್ಪ ಬಾವಾ. ಏಯ್ ಕೆಂಪುಗೆ ದಿಪ್ಪಿದ್ದೆ. ಎಂಡೆಡೆ ಚಲ್ಪಟ್ ಬಾವಡೆ ಚುರ್ಪಾತಿರುದ. ಚಲ್ಪಟ್ ಬಾವಿ. ಪಾತೇರು ಪಾತೇರು. ಏಮ್ಯಾ ದಾಯ್ತಾನ ಗೊತ್ತಾನತ ಬಲಂಬೆ ಒಯ್ಪು ಬಲ. ನಿನ್ನ ತಿಪ್ಪಿನ ಸಾವಣ ಇಲ್ಲ. ಮಾಮಲ ದೆಕ್ಕಪುರ ಏನು ಕಾರಣ? ಈ ಜನ ಕುದ್ದಿದ ಜನ ಇತ್ತಿನ ನಾಟಕ ಬುರಮಲ್ ತೊಂದು ಮದುವೆ ಬಡತು. ಅಂದ? ನಮ್ಮ ಅರಸುಲೇನು ಮಂಗ್ಯಾನ ಪೂರಣ್ಣ. ಆಹಾ. ಜಾಗ್ರತೆ ಆಗ್ಲಿ. ಲಿಕ್ಕೆಂಚಿನ ಮೇಲೆ ಮುಳು. ಎಂಕೊಂದು ಅಂಗಿ ಬದಲ್ತಾರ. ಓ ಯಾರು ವಿಚಾರಣೆ ಆಗ್ತದೆ ಯಾರು? ನಮ್ಮ ಚಾನೆಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.